ಮುಲ್ಪತುಲೆ ಚಿನ್ನುಲ ಬಿಲ್ಲುಲ ಬಾರಿ ಜೈದೆರ್ ಕೈತಲ ಬುಂಡಲ ಎಚ್ಚರಿಗೆನೆ ಅಪ್ಪಿಚಿ ಆಗ್ಲಿ ಇರುವೆರೆಗ್ಲ ಬೆಡ್ಡೆ ಹೊಡೆದುಲ್ಲಿ ಬೊಕ ನಮ್ಮಲ್ಪ ಈ ಸರ್ತಿ ಕುಳೆಕ್ಲೆ ಬಲಸುನ ಒಂದು ತುಲೆ ಓಲೆ ಬೆಲ್ಲೊಳ್ಳ ನಾನು ನಮ್ಮನೇನು ಓಲೆ ಬೆಲ್ಲ ಪಂಡ ಕಲಿ ಬೆಲ್ಲ ಅಂದಲ ಪನ್ಪೇರು ಬೊಕ ನೆತ್ತ ತಾರಿಡು ಮಲ್ಪುಂಡು ತಾರಿದ ನೆಟ್ಟು ತಾರಿದ ಪೇರಿಡು ಅವು ಎಂಕಲ್ನ ಕುಳೆಕ್ಲೆ ಬಲಸುನನಿ ಐತ ಬಜ್ಜಿಲೆ ಮಲ್ಪುಂಡು ಪಂಡ ಐಕೆ ಬಜ್ಜಿಲ್ ಮಲ್ಪರೆ ಸುಲಭ ಓಲೆ ಬೆಲ್ಲ ಬೊಕ ಬಜ್ಜಿಲ್ ಬೊಕ ತಾರಾಯಿ ಪಾಡ್ನು ಓಲೆ ಬೆಲ್ಲ ತೊಲೆ ಇಂಚ ನಮ್ಮ ಮಲ್ಪೊಡು ಗುದ್ದದ ಪುಡಿ ಮಲ್ತವ ನೋಡು ಅಂತ ಗುದ್ದೆರಂತೆ ಕಷ್ಟ ಆಪುಂಡು ಮಾತ್ರ ಕಲ್ಲಡೆ ಗುದ್ದೋಡು ಹತ್ತಿದಲ್ಲಿ ಗಟ್ಟಿ ಉಂಡು ಬೊಕ ಆರೋಗ್ಯದ ದೃಷ್ಟಿ ಇಡಲ್ಲ ಈ ಓಲೆ ಬೆಲ್ಲ ಭಾರಿ ಎಡ್ಡೆ ಮನ್ಪೇರು ಈ ಪದ್ಮೆ ದಿನಗಳು ಪೂರ ಓಲೆ ಬೆಲ್ಲದ ನೆಟ್ಟೆ ಪೂರ ಮಲ್ತು ಬರ್ಪುಂಡು ಬಾಕಿದ ನೆಟ್ಲ ಭಾರಿ ಎಡ್ಡೆನೆ ದಯವಿಟ್ಟು ಅದಕ್ಕೆ ಕೆಮಿಕಲ್ಸ್ ದಾಲ ಪಾಡ್ಜಿರೋದಲ್ಲಿ ಆಯ್ತಾ ನೆಟ್ಟೆ ಮಲ್ಪುಂಡು ಐನು ಮೂರ್ದು ಅದು ಕಳಿ ದೆತ್ತದು ಮಲ್ಪುನ ಅವೇನು ದೆತ್ತದು ಅವೇ ಕಲಿಟ್ಟು ಮಲ್ಪುಂಡು ಅವನು ಪೂರ ಕುಂದಾರ ಪೂರ ಉಂಡು ಅವನು ತೋ ಮುಲ್ಲ ನಮ್ಮಲ್ಪ ಅಜ್ಜಿ ಏರ್ನಲ್ಲ ನಂದು ನಮ್ಮ ಅಂಗಡಿ ಹಿಡ್ದೆ ದೆತ್ತೊಂದು ಆಯ್ತಾ ಬಜ್ಜಿಲ್ಲ ಭಾರಿ ಶೋಕ ಆಪುಂಡು ನಮ್ಮ ಮಾಮೂಲು ಬೆಲ್ಲೊಡ್ದು ಬೊಕ್ಕಲ ನಿನ್ನ ಪತ್ತು ಜಾಸ್ತಿ ರುಚಿಂದೆ ಬನ್ನಲಿ ಏರ್ ಪೂರ ಅವನು ತಿಂತಾರಂದು ಪನ್ಲೆ ಎಂಕುಲ್ನವಳು ಈ ಪರ್ಬಗುಂಡತ್ತೆ ಈ ಬಜ್ಜಿಲ್ದೇ ಬಳಸುನು ಪಂಡತ ಓಲೆ ಬೆಲ್ಲ ಪಾಡ್ದೆ ಮಲ್ಪುನು ಬಾಕಿ ಟೈಮ್ ಪೂರ ಮಾಮೂಲು ಬೆಲ್ಲ ಪಾಡುನು ಆಡ ಕುಳೆಕ್ಲೆ ಬಳಸುನು ಮಾತ್ರ ಎಂಚ ಪಂಡ ಲೆಕ್ಕ ಉಂಡು 4 ಸೇರು ಬಜ್ಜಿಲು ಬೊಕ್ಕ ಬೆಲ್ಲ ಲೈಕ್ ಐಕ ಆಪುನಾತ ಬೆಲ್ಲ ಅಂದು ಆ ಬೆಲ್ಲಗ್ಲ ಭಾರಿ ರೇಟ್ಲ ಉಂಡು ಮಾತ್ರ ಮಸ್ತ್ ನಂಗಿತ್ತೆ ಚೊರಿ ಎಲ್ಲ ತಿಕ್ಕೊಂಡು ಇಜಿನಾಕ್ಲ ಒಂಜಿ ಓಲೆದ ನೆಟ್ಟು ಕಟ್ಟದಲ್ಲ ಕೊರ್ಪೇರು ಐಟ್ ಒಂಜಿ 24 ದನ ಪೊಡಿಯೆ ಬಹುಶಃ ಇತ್ತೆ ಅನಿ ಎತ್ತೊಂದು ಲೆಕ್ಕ ಮಲ್ದ ಎಂಕ್ಲು ಬಂಡ ಚೊರಿ ದೆತ್ತೊಂದು ಇನ್ನತ್ತ ದುಂಪುರ ಅಮ್ಮನಕ್ಲೊಂದಂಡ ಮಲ್ಲ ಮಲ್ಲ ಕಟ್ಟು ದೆತ್ತೊಂದು ಅವನು ಇದು ಅಟ್ಟೊಡು ಪುರ ದೀವೊಂದು ಇತ್ತೇರು ತಪಂಡ ಅವನು ಅಟ್ಟೊಡು ದಿಂಡ ಏತು ಸಮಯ ಎಲ್ಲ ಪುಗ್ಗೆಕ್ಕೆ ಬಾಪುಂಡು ಇಂದು ರಾತ್ರಿ ಎಂಕ್ಲು ಕುಳಿಕ್ಲೆ ಬಲಸನು ಕುಳಿಕ್ಲೆ ಬಲಸನು ಪರ್ಬದನಿ ಅಂಡ್ಲ ಈ ಸರ್ತಿ ಲೇಟ್ ಅಂಡ ಪಂಡ ಅವನಿಗೆ ಸೂತಿಗೆ ಬತ್ತಿತ್ತು ಎಂಗ್ಲ ಕುಟುಂಬಡು ಯಾರ ಒಂಜಿ ತೀರ್ನು ಪುರ ಈ ವಾಟ್ಸಪ್ ಪೂರ ಎತ್ತು ನಿರ್ಧಾರ ಏರಲ್ಲ ಕುಟುಂಬಡು ತೀರೊಂದು ಬತ್ತು ಪುಟ್ಟೊಂದು ಉಪ್ಪು ಇರುತ್ತೆ ಅವು ಗೊತ್ತಾಪುಂಡು ಎಂಕ್ಲು ಅನ್ ದಾದ ಬಂಡ ಬಜ್ಜಿಲು ಫಸ್ಟ್ ಬಳಸು ನಾವೇ ಓಲೆ ಬಲ್ಲದ ಬಜ್ಜಿಲು ಬೊಕ ಪರಂದು ದೀವೊಂದು ಹೋಗ್ರು ಬೊಕ್ಕೊಂಜಿ ಮುಖ್ಯದಂಡ ಒಂದು ತೆಕ್ಕರೆಲ್ಲ ಅವನಿ ಮೀನು ತೇಡೆ ಎತ್ತು ದೊರಕೆ ಆಯ್ತು ಅವು ಮುಖ್ಯ ದುಂಬು ಪೂರ ಅವೇ ಬಳಸೊಂದಿತ್ತನು ಖಾಲಿ ಇತ್ತ ಪಂಡ ಮಾತಿರನ್ನು ಲೆಪ್ಪು ಆತ ಅಂತ ಆಯ್ಕೆ ಪಡೋದು ಕೋರಿ ಮೀನು ಪೂರ ಮಲ್ಪುಂಡು ಇಜ್ಜಿಂದಿತ್ತನ ಆತಿ ಬೊಕ್ಕಾಕ್ಲನ ಡ್ರೆಸ್ಲೇನು ಪೂರ ದೀಪುನು ಬಂಗಾರ ಪೂರ ಪುಂಜನಕ್ಲಿಂದ ಬಂಗಾರ ಪೂ ಪೂರ ದಿಯರಂಡು ಆಂಜನಕ್ಲಿಗಂದ ಖಾಲಿ ಹಾಕ್ಲನ ಪಂಚೆ ಬಣ್ಣ ಎಂಕ್ಲೊಂದು ಅಜ್ಜೇರ್ನ ಕುಟುಂಬಲ ಬೊಕ್ಕ ದೊಡ್ಡನ ಕುಟುಂಬಲ ನಂದು ಮಲ್ಪುಂಡು ರಡ್ಡು ಐಟು ಮಾತೆಲ್ಲ ಬರ್ಪುಂಡು ಎಂಕುಲ್ನ ಕುಳಿಕ್ಲೆಲ್ಲ ಬರ ಎಂಕುಲ ಸೈತನ್ನ ಬರ ಇಟ್ಟೆ ಸೇರ್ಸವನು ಮಂಚ ಹೀಗೆ ಬಿಡೋದೊಂದು ದುಂಬುಡ್ದು ಮಲ್ತೊಂದು ನಾ ಕಟ್ಟು ಪಂಡ ಎಂಕ್ಲನ 2 ಸರ್ತಿ ಎಂಕ್ಲು ಕುಳಿಕ್ಲೆ ಬಲಸೋ ಒಂಜಿ ನಮ್ಮ ಜಾತ್ರೆ ದಪ್ಪಾಗಲ್ಲ ಬೊಕೊಂಜಿ ಏನೆತ್ತ ಪರ್ಬದ ಟೈಮ್ ಬಿಡು ಅಂಚೆ ಈ ಬಜ್ಜಿಲ್ ಬಿಡು ಪಾಡ್ದ ಈ ಸರ್ತಿ ಏರ್ಲ ಬೈಜೇರು ನಮ್ಮ ಅಣ್ಣನಕ್ಲೆಲ್ಲ ಪುರ ಅಂತಾಗ ಬೇಲೆ ಎತ್ತನಗ್ಲು ಬೆನ್ನೋದು ಬೊಕ್ಕಂದು ಇಂಚ ಪುರ ಒಂಜಿ 2 ಶಾಮಣ್ಣಿ ಚಂದ್ರಣ್ಣಿ ಪುರ ಬತ್ತಿತ್ತನು ಬೊಕ್ಕ ರಾಮಚಂದ್ರಣ್ಣಿಂದು ಇಲ್ಲ ಕಝಿನ್ ಅಂಚೆ ಬೊಕ್ಕ ವಿಶ್ವನಾಥಂಡಿಂದು ಆಂಡದಲ್ಲಿ ಬಳಸೋದು ಬೋದ ಅದು ನಮ್ಮ ಪುರ ಇನ್ನು ಪನ್ನೊಂಡ್ರೆಂಡು ಐಡ್ದು ಬೊಕ್ಕ ಇನ್ನು ಇರೇನು ಒಯ್ಪುಡುದಲ್ಲಿ ಮುರು ಮನಸ್ಸು ಪುರ ಅದು ಪಾತಿರಂದುಲ್ಲೆ ವಿಶ್ವನಾಥಣ್ಣೆಲ್ಲ ಒಳ್ಳೆ ಇರೋದಿಲ್ಲ ಶಾಮಣ್ಣಿ ಪೋಂದುಲ್ಲೆ ಒಂದೊಂದೆಲ್ಲ ಮರಂತನಿ ಎಂಕ್ಲನ ಪಂಡೊಂದು ಪೊಸತ್ತು ಜಾಲು ಮಲ್ದಿತ್ತತೆ ಐಕೆ ಈ ಮರಿಯಾಲ್ಡು ಪುರ ಅಂದಂಡ ಬಲ್ಲೆ ಪುರ ಬರ್ಪುಂಡು ಇಟ್ಟು ಕೂಡ ಈ ಬರ್ಸೋ ಪುರ ಐಕೆ ಪಡೋದು ಎಂಕ್ಲು ದಾದ ಮಲ್ತ ಅಂಡ ಬಜ್ಜೆ ಐತೆ ಚೆಪ್ಪು ಪುರ ಪಾಡ್ದು ಬಿಡ್ದಿತ್ತ ಅಂಚೆ ಐತೆ ಮಿಟ್ಟು ಪುರ ದೈಕಲ್ ಪುರ ಬತ್ತಿತ್ತಂಡು ಅಂಡ ಅವೇನು ದೆಪ್ಪನ ಮಾತ್ರ ಸುಲಭ ಅಂಡು ಇಜ್ಜಿಂದಿತ್ತನ ಕೆಲವು ಬೇರು ಪುರ ಅಡಿಕೆ ಹೋಗ್ನತ್ತಂದು ಮಿತ್ತಡೆ ಬೇರೆ ಬತ್ತದು ತುಲಿ ದೆಪ್ಪೆರ ಸುಲಭ ಆಪುಂಡು ಅಂಚೆ ಏರಲ್ಲ ಜಾಲು ಪುರ ಮಲ್ದಿತ್ತಾರಡ ಪಂಡ ಕೆಲವು ಇಂಟರ್ಲಾಕ್ ಮಾಡ್ದು ಪೇರು ಇಂದು ನಮ್ಮ ಬಜ್ಜಾಯಿ ನುಂಗಾರನ್ನು ಮಲ್ತೀನಿ ಅಂಚೆ ಬಿಡೋದು ವಂಚನೆ ಬಿಡ್ತಾ ಇಂಟರ್ಲಾಕ್ ಉಲ್ಲ ಪಾಡ್ದು ಜನಮ್ಮ ಅಂಚೆ ಮಲ್ತಂದು ಇತ್ತನ ಈ ಬಜ್ಜೆದ ಚಿಪ್ಪು ಜನ ಮಡಲ್ ಪಂಡ ಕಾರ್ಗೆ ಪುರ ತಾಗುಂಡತ್ತೆ ಮುಳ್ಳು ಆಯ್ತಾ ಚೀಂಕ್ರು ಪುರ ತಾಗಂಡ ಬೇನೆಲ್ಲ ಹಾಕೊಂಡು ಅಂಚೆ ಇಂಚೆ ಮಲ್ತನ್ನ ಆಡು ಬೊಕ್ಕಂದೆ ಎಂಗ್ಳು ಬಾರೆದ ಇರೆ ಕೊಯ್ಯೊಂದು ಇಲ್ಲ ಬಾರೆದ ಇರೆ ಪಂಡ ಅವು ನಮ್ಮ ಪಂಡಣ್ಣ ಅಂಡಕ್ಲು ಬತ್ತು ಕೊಯ್ಯೊಂದು ಪೋಪೇರು ಕೆಲವೇರು ಪಂಡ ದೇವಸ್ಥಾನಲ್ಲಿ ಪುರ ನೆತ್ತ ಟೆಂಡರ್ ಪುರ ವಹಿಸೊಂದು ಉಪ್ಪೇರ ಹಾಕಲು ಒಂದು ನಮ್ಮ ತೋಟ ಪೊಸತ್ತು ದೈಕಲ್ನ ಇಡಿಟ್ಟು ಮಸ್ತ್ ನಡೆದಿತ್ತತೆ ನೆನ್ ಕೊಯ್ಯೋಡತ್ತೆ ನಾನು ಪರತ್ ದೈತ ಇಡಿರ್ತೀನಿ ಪುರ ಕೊಯ್ಯೊಂದುಲ್ಲೇರು ಅವು ಪಂಡ ಒಂಜಿ 2 ಕೈ ಬುಡ್ದು ಕೊಯ್ಪುನು ನೊನ್ಪೇರು 2 ಕೈ ಪಂಡ ಒಂದು 2 ಇರೆ ಬುಡ್ದು ಕೊಯ್ಪುನು ಅಂಚಂಡ ಇಜಿಂದ ಪೂರ ಮುರ್ಚಗೊಂಡ ಸೈಪುಂಡತ್ತೆ ದೈಲ ಅಂಚೆ ಬಿಡೋದು ಮತ್ತು ನಾನು ಇಡೀತ ಜಾಸ್ತಿ ಇಲ್ಲ ಬೈದಂತಲ್ಲ ಇದು ಐಟ್ ದುವೆ ಆತಿಜಿ ಇಂಚಿನ ಕೈಲೇ ಆತಿಜಿ ಆಂಡಲ ಒಂಜಿ 2 ಕುರ್ಲೆ ಪುರ ಬೈದನು ಐವಿನ ಪುರ ಕಟ್ತದ ನಮ್ಮ ಕಂಗದ ಇಡಿಕೆ ಪಾಡೋಲ್ಲಿ ಪಂಡೈಕು ಅಂತ ಈಟು ಹಾಯ್ಲೆ ಕಾಪುಂಡು ಅಂಚೆ ಇತ್ತ ಇರೆಕ್ಲ ಪುರ ಎಡ್ಡೆ ಮಾಡಿ ನಮ್ಮ ಬಾರೆ ನಂಡಲ್ಲ ಒಂದು ತೊಂದರೆ ಇಜ್ಜಿ ಮೋಸ ನಮ್ಮ ಇಡೆಟ್ಟು ಒಂಜಿ ಇಡೆ ಖರ್ಚಿಗೆಲ್ಲ ಹಾಕೊಂಡು ಬಾರದ ಕೈಲಿಗೆಲ್ಲ ಅಂತ ಕೆಲವು ಟೈಮ್ ರೇಟ್ ಉಂಡು ಕೆಲವು ಟೈಮ್ ಪೂಜಿ ಇರೆಕ್ಲ ಅಂತ ರೇಟ್ ತಿಕ್ಕೊಂಡು ಅಂಚ
1415 ಲೆಕ್ಕ ಕುರ್ಪೇರು ಅಕುಲೆ ಬತ್ತು ಕೊಯ್ದು ಅಕುಲೆ ಕಟ್ಟದು ಕೊಣಪ್ಪೇರು ನಂಗೆ ಅದೆಲ್ಲ ತೊಂದರೆ ಇದೆ ನಮ್ಮದೆಲ್ಲ ಕೊಯ್ದು ಕೊರೊಂದು ಹಿಂದೆ ಮುಲ್ಲಂಜದಲ್ಲಿ ಡಬಲ್ ಅಮರ್ ಕೈಲಿ ಅನರ ದುಂಬರ ತೊಯ್ಪದಿತ್ತೆ ಒಂಜೇ ಕೈಲಿ ರಡ್ಡು ಕೈಲಿ ತೋಜು ಯಾಕೆ ಬರುವಂತ ಕೊಯ್ದು ಪಾಡ್ದೇರು ಅಕ್ಲು ಬತ್ತದೇ ಕಟ್ಟದು ನೋಲ್ಪೇರು ಅಗ್ಲು ಮುಂಜಾನೆ 4 ಜನ ಬತ್ತು ಕೊಯ್ಪೇರು ಪಂಡ ಬೇಗ ಕೊಯ್ದಾಪುಂಡತ್ತೆ ಅಂತ ಜಾಸ್ತಿ ಜನ ಬತ್ತನ ಬೇಗ ಕೊಯ್ದಾಪುಂಡು ಕೊಯ್ಯಲ್ಲದೆಲ್ಲ ಮಲ್ಲ ಒಂದು ಇಜ್ಜಿ ಒಂಜಿ ಕತ್ತಿದ ತೊಂಡನೊಂಜಿ ಬೊಕ್ಕೊಂಜಿ ದೋಂಟಿ ಕರೆ ಮನ್ಪೇರದಲ್ಲಿ ಅಂಚ ಐಟ್ ಒಯ್ತದ ಮಲ್ಪರು ಎಲ್ಲೆಲ್ಲ ನಮ್ಮ ಈಟದ ಕೂಲಿಗೆ ಒಂದು ಕಟ್ಟಂಡು ಮೌಲು ಹಾಕಲು ಲೆಕ್ಕ ಮಲ್ತೊಂದು ಉಳ್ಳೇರು ಪಂಡ ಅವು ಈತೀತ ಕಟ್ಟದ ಲೆಕ್ಕ ಕಟ್ಟದು ಬೊಕ್ಕ 1,000 ಇಂಚ ಮಲ್ತದು ಅವನು ದೀಪೇರು ಬೊಕ್ಕದಲ್ಲಿ ಕಟ್ಟುನು ಬಾರದ ಬಲ್ಲಡಿ ಇಂಚ ಕಟ್ಟುನು ಅವು ಗಟ್ಟಿ ಆಗುಂಡು ಆಯ್ತು ಅವಳು ಇಡ ಮಕ್ಕಳು ಆಕುಲಿಗೆ ಜನಕ್ಕಲಿಗೆ ಹಾಕಲು ದಿನ ಮಜೂರದ ಲೆಕ್ಕ ಕುರುವೇರು ದಾದನ ಗೊತ್ತಿಜ್ಜಿ ಬಹುಶಃ ಅಂದರೆ ಈ ಕತ್ತಿಡ ಹಾಕಲು ಕೊಯ್ಪುನು ಭಾರಿ ಶೋಕ ಬರ್ತಂಡು ಭಾರಿ ಒಂಜಿ ವಿಚಿತ್ರ ಕತ್ತಿ ನೋಡಲಿ ಬೊಕೊಂಜಿ ಬಾಲ್ದ ಲೆಕ್ಕ ಉಂಡು ಅವಿನ ತೊಯ್ಪಲೆ ಬಾಲ್ ಈ ಕೋರಿದ ಕಟ್ಟದ ಬಾಲ್ದ ಲೆಕ್ಕ ಐಕ್ಲ ಒಂಜಿ ಮಲ್ತಂದುಲಿ ಅವಳು ಭಾರಿ ಶೋಕ ಉಂಡು ಕೊಯ್ಯರ ಭಾರಿ ಬುರ್ಲ ಉಂಡು ಚೂರು ಇಡ್ಲ ಕೊಯ್ಯರ ಹಾಪುಂಡು ಇಂಚೆಲ್ಲ ಕೊಯ್ಯೋಲಿ ನಂಗೆ ಅನುಕೂಲ ಲೆಕ್ಕ ಇಂಚಿನ ಕತ್ತಿ ಒಂದನ್ನು ಪಂಡ ಹಾಕ್ಲಿಗೆ ಕೊರೆ ಎಲೆ ಇರೆ ಕೊಯ್ಪುನ ಎಂಜಿ ಬೇಲೆ ಹಿಡ್ದಾರೆ ಅಂಚಿನ ಕತ್ತಿ ಬರೋ ಜೀವನ ಹೊರಗಳು ತುಲೆ ಮುಲ್ಲ ಪ್ಯಾಕ್ ಮಲ್ತು ರೆಡಿ ಆತಂಡು ನಾನು ಇನ್ನು ಕೊಣಪ್ಪನ ಒಂಜಿ ಬಾಕಿ ನೆಕ್ಸ್ಟ್ ಒಂದೊಂಜಿ ದಾಯನಿಗೆ ಪನೊಡುಂಡ ನಿಂಗ್ಲು ಕಬಾಬ್ ಮಲ್ಪೆರ ಪೋಯಿನಿ ಕಬಾಬ್ ಪಂಡ ಬೇತೆ ಟೈಪ್ ಇರೆಟ್ಟು ಕಬಾಬ್ ಮಲ್ಪೆರ ಪೋಯಿನಿ ಅವು ಒಂಥರ ಟಿಕ್ ಅಂದಲತ್ತು ಎಂಚಿನ ಫ್ಲಾಪ್ ಹಣ್ಣುಂಡ ನಿಕ್ಲು ಇಂಚ ಮಲ್ಪೆರ ಪೋಡ್ಚಿ ಮಂಗೆ ಹಾಪಣುಂಡ ಮಂಡೇಡುಂಡು ಆಂಡಲ ಕೆಲವು ಸರ್ತಿ ನಮ್ಮ ತರಟಿ ಬಿದ್ದುಲಿ ಆಯ್ತ ಮಿತ್ತಿ ಹಿರೇದಿತ್ತು ಹಿರೇದಿಂಡ ದಾದಾವು ಅವು ಹಿರೇ ಬೊತ್ತುದು ಆಂಡವು ಮಂಡೇಡೆಜ್ಜಿ ಒಂದಿಟ್ಟು ಹಿರೆಟ್ಟು ದಿಂಡ ಭಾರಿ ಶೋಕ ಆಪಣುದಂಡದು ನಾನು ಇಂಚ ದೀನಿ ಪಾಡ್ನು ಒಂಜಿ ಕಡೆಟ್ಟು ಪಾಡಂದಣ್ಣ ಬೊಕ್ಕ ಒಂಜಿ ಕಡೆಟ್ಟು ಪೊತ್ತೊಂದು ಐದಂದುಲಿ ಮಂಗೇರ ಹಾಪಣುದಂಡ ಅಂಚೆಂಜಿಂದ ತೋಜುಂಡು ತುದೆ ಅವಳು ಬೊತ್ತೊಂದುಂಡು ಬೊಕ್ಕ ಮಾಮೂಲು ಟೈಪೇ ಮಲ್ತೀನಿ ಅಂಚನೆ ರೆಸಿಪಿ ಪಾಡೊಂದು ಇಜ್ಜಿ ದಯಮಂದ ಮಾತೆರೆಲ್ಲ ಗೊತ್ತು ಕಬಾಬು ಓಕೆ ಚಾನಲ್ ಮಾತ್ರ ಸಬ್ಸ್ಕ್ರೈಬ್ ಮಾಡ್ತೀನಿ